ಪಕ್ಕಡೆನೇ ಪನ್ಪುನಿ ಪಕ್ಕಡೆ ಪನ್ನಡಿ ಇಂಚಪುರ ಪಕ್ಕಡೆ ಪನ್ನಿರಲ್ಲಿ ನಿಜ ರೂಪಾಯಿ ಹೇಗೆ ಅಕ್ಷಂಜಿ ಬರ್ಪುಡಿ ಬಿಡ್ತಿ ಅಲ್ಲಿ 10 ರೂಪಾಯಿದ ಬಗ್ಗೆ ಏನೇಗೆ ನಾಳೆ ಆಂಡ ಸೈಲೆಂಟ್ ಅಲ್ಲ ಬಡ್ಡ ಹಾಪುಂಡತೆ ದಾದಾ ಪೋತನ ಈ ಜನ ಅಂದ ಓರ್ಲೇರು ಕಂಡೆ ನಿಮ್ಮ ಕಂಡಲ್ಲಿ ಎಲ್ಲಿದ್ದಾರೆ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ಲಿ ಕೀರ್ತನ ಗೌಡ ಅವರ ಮಾಲ್ ಬಲ್ಲೆ ಇಡೀ ಬಲ್ಲ ಸಾಂಗ್ ಏನು ಬೇರೆ ಅಕ್ಕ ರೆಡಿ ಆಂದಿಲ್ಲ ಅಕ್ಕ ತಲೆ ಬಾರಂದಿಲ್ಲೇರು ಬಿದರ್ದು ಪುರ ಅಂಡು ಡ್ರೆಸ್ ಪುರ ಅಂಡು ತಲೆ ಬಾರಂದು ಪುರ ಇಲ್ಲೇರು ಅಂಚ ಎಂಕ್ಲ ಪುರ ಬಿದರ್ದು ಜಾ ಎಂಕ್ಲ ಪುರ ಬೆನ್ ಪುಣತೆ ಫುಲ್ ಹಾರ್ಡ್ ವರ್ಕ್ ಅದೇ ಅಂಚೆ ಎಂಕ್ಲ ಮೂಲೆ ಉಲ್ಲ ಎಂದು ಪುರ ರೆಡಿ ಆತದೆ ಬಿದರ್ದು ಸೀಲೇನೆ ಸೋಕು ತೋಜುನು ಎವಿ ಮೇಕಪ್ ದಾಲೆಜ್ಜಿ ಬಾರಿ ಸೋಕು ತೋಜಿ ಬಾರಿ ಒಂದು ಬಾರಿ ಮಲ್ಲ ಪ್ರಯತ್ನ ಒಂದುಂಡು ದಾದಾ ಪೋತನ ಈ ಜನ ಅನ್ನೇರೆ ಪೋತುಂಡು ಬೇರೆ ದಾದನ ಊಟೇರು ಜತ್ತದೇರು ದಾದ ಮಂತೋರು ಗೊತ್ತಿದೆ ಆಗ್ರಡ ಪೋದು ಬೈ ಕೇಳುವ ಬೈಸು ದಾದನ್ ಮನೆ ಒಂದು ಈರ್ನಲ ಕಣಿ ರೀತ್ನೆಟಲ್ಲ ಕುಳ್ಳುದು ಮೂಡಿಯಡು ಕುಳ್ಳುದೇನೆ ಅದು ಕುಳ್ಳುದೇನೆ ಜವನೇರು ಮೂಡು ಕುಳ್ಳುದೇರು ವೈಟ್ ಮಂತೊಲ್ಲೇರು ಬಿನ್ನೇರು ಬರೀರು ಕಾಸೊಂದಿಲ್ಲೇರು ದೀಪಕ್ ಮಹಾರಾಜ ಅಪ್ಸರೆ ನಗಲು ಬರೋಲ್ಲೇರು ಮೂಲ ಅಪ್ಸರೆಯ ದಂಡು ಪುಣಚದಲ್ಲಿ ಸಮುದ್ರ ಕಲಿಸೋದ ಇವರನ್ನು ಇವತ್ತು ಬೇಡ ಅಂತ ಕಲಿಸೋದು ಪಾತ್ರೆ ಎಲ್ಲ ತೊಲಿಸಿ ನಿಜ ರೂಪ ಹೇಗೆ ಅಂತ ಮುಖ ತೊಳೆದು ಕಲಿಸೋದು ಮುಖ ತೊಳೆದೇ ಕಲಿಸುದಾ ಕಲಿಸುವ ಹೇಗಿರ್ಬೋದು ಇವರೆಲ್ಲ ನಿಜ ರೂಪ ನೋಡುವಾಗ ನೋಡ್ಲಿಕ್ಕೆ ಆಗ್ಬೋದ ಕಣ್ಣಲ್ಲಿ ಕಣ್ಣೆರಡು ಸಾಲದು ಬೆಳಗ್ಗೆ ಮುಖ ನೋಡ್ಬೋದು ನೆತ್ತಲಾತಿ ಬೆಳಗ್ಗೆ ಹೇಳ್ತಾರೆ ಅದು ಒರಿಜಿನಲ್ ಫೇಸ್ ಹೌದು ನಮ್ಮದು ನ್ಯಾಚುರಲ್ ಮುಖ ಇವರದೆಲ್ಲ ಮೇಕಪ್ ಮುಖ ನಮ್ಮದೆಲ್ಲ ನ್ಯಾಚುರಲ್ ಆಗಿದೆ ಈ ರೀತಿ ಬತ್ತನೆ ಅದೇನತಿ ಓಲುಳ್ಳೇರಿಗೆ ಒಳ್ಳೆ ದೂರ ಎತ್ತಿರಿಗೆ ಅಂದು ಮೈ ನೀರತ್ತೆ ಮುಳು ಮೈ ಅನ್ನೆ ತೀರ್ರಿ ಅಂದು ಮುಲ್ಪದ ಬಾಸ್ ಇಲ್ಲಿರದೆ ಅಂದು ಅಂದು ಬಾಸ್ ಗುರ್ಮೆದ ಬಾಸ್ ಇರತ್ತೆ ಅಂದು ಇಂದಿನ ಮಕ್ಕಳೇ ಮುಂದಿನ ಪ್ರಜೆಗಳೇ ಅಂಚ ಇಂದ ಎಂಬೇರು ಮೈನ್ ಎಂಬೇರು ಬಿಗ್ ಬಾಸ್ ಬೇರು ಗುರ್ಮೆದ ಬಿಗ್ ಬಾಸ್ ಬೇರು ಬತ್ತಿರದ ಅಜ್ಜಿರ ಹೀರೋ ಪೂರಾಟಲ್ಲ ಪಾತಿರ ಅಂದರ್ಕ ಪಾತಿರ್ಲಿ ದಾಯ್ದನೊಂಜಿ ಪಾತಿರ್ಲಿ ಇರು ಬತ್ತನೆ ಅದೇ ಅಂಚ ಇಂದು ನಮ್ಮ ಇಂದು ಮಾಮಿ ಅತ್ತೆ ಅಜ್ಜಿ ಅನ್ನ ರಂಜಿತ ಗೌಡ ಒಳ್ಳೆರು ಮೂಡಿಯಗಳು ಹೇಳ್ತದಲ್ಲೇ ಹೋಗೆ ಸುಸ್ತಾತನ ದಾಯಪ್ಪ ಬೆಂದಾರ ಪಕ್ಕಡೆನೇ ಪನ್ಪುನಿ ಪಕ್ಕಡೆ ಪನ್ನಡಿ ಇಂಚಪುರ ಪಕ್ಕಡೆ ಪನ್ನಿರಲ್ಲಿ ನೆನ ತಂಗಡಿ ಉಲೈ ಕರ್ಕೊಂಡು ರೆಡಿ ಮಂತು ಬರ್ತೇನೆ ಏತಂತೆ ಗಂಟೆ 12 ಐನಾಂಡು 12 ಎಕ್ಕಡ ಕೊರ ಬತ್ತಾಂಡ ಬಿನ್ನೇರು ಬತ್ತೇರ್ ಮದ್ಮಾಲುಲ್ಲೇರು ಮುಗ್ಲೆ ತುಲಿ ಏಸ್ ಯೋಕದ ಜೋಡಿ ತುಲಿ ಹೊಸತ್ತು ಫೋಟೋಗ್ರಾಫರ್ ಗೊತ್ತಿದಲ್ಲ ಓಕೆ 500 ತೂಪಲಿ ಬಾರಿ ಶೋಕತ್ ತುಲಿ ಬಾರಿ ಶೋಕದ ಕಪ್ಪಲ್ಸ್ ಮುಂದೊತ್ತು ಕ್ಯಾಮರಾಗೆ ಶೂಟ್ ಆಗೊಂದು ಜನ ಈ ಜನನೇ ಈತ್ನೆಟ ಇನ್ನಿರಪ್ಪ ಎದುರೆದುರಿಗೆ ಶೂಟ್ ಆತೀರಿ ಬಿನ್ನೇರು ಬೈದಿನ ಜೇಡು
ದೂರ ಬಲಿ ಅಲ್ಲಿ ಜಪ್ಪು ಇರ ಬೇರೆ ಫಿರೋ ಹೋಗಿಲ್ಲ ಕೀರ್ತನ ಗೌಡ ಅವರ ಮಾಲ್ ಸಬ್ಸ್ಕ್ರೈಬ್ ಪ್ಲೇ ಸಬ್ಸ್ಕ್ರೈಬ್ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಪ್ಲೇ ಕೀರ್ತನ ಗೌಡ ಅವರ ಮಾಲ್ ಪೂರಡ ಮುಗ್ಲರ ಪೂರ ಹೊಂಪುಣೆ ಕೀರ್ತನ ಗೌಡ ಅವರ ಮಾಲ್ ಸಬ್ಸ್ಕ್ರೈಬ್ ಪ್ಲೇ ಕೇಂದಿಪ್ಪತ್ತಾಗಲಿ ಮೊಬೈಲ್ ಜೊತೆ ನೋಡಪ್ಪ ಅವ ದಾನೆ ಡಿನ್ನರ್ ಬೈದೇರು ಡಿನ್ನರ್ ಏರಿ ಆಗ್ಲೇ ಕಡೆ ಬೈದೇರು ಅವೇನ ಮಾಮಿ ಅವು ಬಿನ್ನರ್ ಕೊಟ್ಟಿದ್ದಾಗ್ಲತ್ತು ಆನ ಕೊಟ್ಟಿದ್ದಾಗ ಆಗ್ಲಿ ಆರು ಮಾಮಿ ಸರ್ಬತ್ ಯಾನ್ಲ ಬರ್ತಜಿ ರಾಮದೇವ ನೀವೆಲ್ಲ ತಿನ್ಪುನ ಉಡ್ನವಕ್ಕ ಪರ್ಪುನ ಉಡ್ನವಕ್ಕ ದಾಲ್ ಇಂದು ಬತ್ತುನಟಿಗೆ ಬಡ್ಡನೇ ಪುನಿ ಬೇರೆ ಏತು ಬಡ ಆಂಡ ಬುಕ್ಕ ತಿನ್ನಾಗ ದಾಲ ಮುಖ ಸೆಟ್ಟು ತಗೊಂಬನದೆ ಜಿಗ್ಗಾತ ನಮ್ಮ ಕಬಾಬ್ ಮಾತ್ರ ಬಲೆ ಒಣಸಿತ್ತೆ ನಾನು ಬತ್ತಿರದೆ ಬಿಂಡಿರು ನಾನು ಒಣಸೇನು ಬಲೆ ರಂಜಿತ ಒಣಸಿಗೇ ಬರ್ತೀನಿ ಅಂದ ಅಂಚ ಏತ್ ಅಜ್ಜರ್ ಭಯಂಕರ ಬೇನೊಂದುಲ್ಲೇರು ಈರಕ ಬೇರ ಅಬ್ಬಜಾ ಈರೆ ಪೋಲಿಯತೆ ಅಜ್ಜರ ಮನ್ಪವನ ವೀಡಿಯೋಗೆ ಮಾತ್ರ ಪನ್ಪುಣಿ ಮಾತ್ರ ಅಜ್ಜರಿಗೆ ಕುಲೊಂದು ಯಾಂದು ಯಾಕಂದ್ರೆ ಫಲೊಂದಿಲ್ಲ ಇರಂದಿರು ಓನ್ಲಿ ಅಜ್ಜರನೊಟ್ಟಿಗೆ ಫಟ ಎಪ್ಪೇರೇನೆ ಅಂದ ಓರ್ಲೇರು ಕಂಡೆ ನಿಮ್ಮ ಕಂಡಲ್ಲಿ ಎಲ್ಲಿದ್ದಾರೆ ಹೌದಾ ಸರಿ ಹುಡುಕೋ ಜವನೇರು ಬಸ್ ರಂಜು ಜವನೇರು ಬೈದೇರು ಒಂದು ರೆಡ್ ಪಾತಿರ್ಗೆ ಆ ಜವನೇರು ರೆಡ್ ಪಾತಿರ್ಲಿ ಜವನೇರ ಒಂದು ರೆಡ್ ಪಾತಿರ ಒಂದು ನೆಕ್ಸ್ಟ್ ಫಿಲ್ಮದ ಹೀರೋ ಬೇರು ಬೊಕ್ಕ ಇನ್ನೊಂಜಿ ಇದಾದ ಇರು ಆ ಫಿಲ್ಮ್ ಆ್ಯಕ್ಟ್ ಮಾಡ್ತದಲ್ಲ ಜವನೀರ್ ದಾಲ ಪಾತ್ಯರ್ನ ಬೇರೆ ಆದರ್ಶ ಪಾತ್ಯರ ಒಂಜಿ ಟ್ರೈ ಮಂತಂದುಲ್ಲೇರೆ ಅಂದೆ ಬೇರೆ ಜೀವನ ಒಂಜಿ ಪಾತ್ಯರ ಟ್ರೈ ಮಂತಂದಿರ ಅಂದು ದಾದ ಪಾತ್ಯರ್ನೆ ಆ್ಯಂಕರ್ಗೆ ಅಜ್ಜರ್ ಬೈದೇರು ಅಜ್ಜರ್ ಬೈದಿನ ನೆಟ್ಟು ಏನು ಬಿರೋ ಬೂರ್ದು ಇತ್ತೆ ಕೊಡದಿತ್ತೆ ಮದ್ರಂಗಿ ಬಿಡು ಇನ್ನ ಮಲ್ಲ ಕಲಾವಿದರು ಬತ್ತೀರು ಮೂಲಲ್ಲೇರು ಒಂಜಿ ರಡ್ಡು ಪಾತ್ಯರ ಬಲೆ ಇರು ಬತ್ತಿನ ಬಾರಿ ಖುಷಿಯಲ್ಲಿ ಮತ್ತೆ ಕುಳ್ಳುಲಿ ಇರು ಕೊಂಚ ಆಸನ ಮುಳುಂಡು ಆಸನ ಇದೊಂದು ಏತು ಲಾಗ್ ಮಾಡ್ಪರಿ ಇದು ಬಾಸಜ್ಜ ತುಲೆ ಯಬ್ಬು ಫಟಕ ಪರ ಪೋಸ್ಕೊರೋದಿಲ್ಲೇರು ಆ ರಂಜುಂಜಿ ಏತು ಫಟ ದೆಪ್ಪೇರು ನಿಜ್ಜಿ ಎಕ್ಕಡಿಂಜಿ ಕ್ಯಾಮರಾದ ನೆಕ್ಕೆ ಕೊರೋದಿಲ್ಲ ಯಾಂದಾದ ಪಾತ್ಯರ ತುಳುನಾಡ ಯೂಟ್ಯೂಬರ್ ಫೇಮಸ್ ಯೂಟ್ಯೂಬರ್ ಉದಯೋನ್ಮುಖ ಯೂಟ್ಯೂಬರ್ ಥ್ಯಾಂಕ್ ಯು ಮಾತೆರ್ಲ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಅಂಚ ಯಾನ ಫಸ್ಟ್ ಟೈಮ್ ವ್ಲಾಗ್ ಬಂತ ಮಾತೆರ್ಲ ತುಳಿ ಆರು ಪನ್ನೊಂದಿಲ್ಲ ಫೇಮಸ್ ಸಾಂಗ್ ಪನ್ಪೆಂದು ಬಂದಿರಿ ಸಾಂಗ್ ಪನ್ನೊಂದಿಜ್ಜೇರು ಮೊಬೈಲ್ ಮೈಕ್ ಕೂಡ ಅಯ್ಯರೆ ಮೈಕ್ ಇತ್ತನ ಮಾತ್ರ ಅಪ್ಪನೇನ ಲಿರಿಕ್ಸ್ ಪೂರ ಬರ್ಚ ಮ್ಯೂಸಿಕ್ ಇಂದು ಮುರಲ್ನಾರಿಂದೇ ಬಂತೀನಿ ಪದ್ಯ ದೇತ ಪದ್ಯ ಇಜ್ಜ ಕಾಕ ಅಂದವು ಇಂಕೊಂಜಿ ಕಾಕ ಅಂದು ಡೋಂಗಿ ಅಂತಿರಲ್ಲಿ ಸಪೋರ್ಟ್ ಅದು ಕೊಡೋಡು ಸಪೋರ್ಟ್ ಅದು ಕೊಡು ರಂಜುಗು ಅರೆ ಪನ್ಪೇರು ಇರು ಪದ್ಯನ್ ಪರ ನಲಿಪೋರ ಚಿಂಟು ಬಾಬೆ ಜಯಂತ್ ಎಕ್ಕ ಬೈದೇರ್
ಮೋನಿಡೆ ಬರೋದು ಬುಕ್ ನಮ್ಮ ಈ ಪ್ರೋಗ್ರಾಮ್ಗೂ ಧನ್ಯ ಅಂಬೇರು ಜಾಯ್ನ್ ಆತೀರು ದಾನೆ ಧನ್ಯ ಅದಕ್ಕೆ ದಾನೆ ಮೊಬೈಲ್ ಪೊಸತ್ ಪಾರ್ಟಿ ಕೊರ್ಕ ದೆತ್ತು ತಿಂಗೋಲ ಅದು ಅಂದಿಗೆ ಮುರಣಿ ಪಂಡೇರಡ ಮುರ ಮೆಸೇಜ್ ಅಂದ್ರೆ ಫುಲ್ ಪನ್ಮುಣಿ ಯಾರು ಫೇಮಸ್ ಪಂಡೇರಡ ಪಂತೇರು ಮುರಣಿ ಆರ್ನಂಜಿ ಓನ್ಲಿ ಇಂದ್ವಿ ಏ ಬಟ ಒಂದು ರೆಡ್ ಉಣ್ಕಾನ ಫುಲ್ನಿ ಇರೋನ ಸಿಗತ್ತನೆ ಅದು ಅಂಚ ಸರಿ ಚೂರು ಬುಕ್ಕ ಒನಸು ಮಣ್ಣು ಹಿಡಿದಪ್ಪ ನಮ್ಮ ಇತ್ತು ಎನರ್ಜಿ ಇಜ್ಜ ಅಂದಂದು ಎಕ್ಕಡೆ ನೀ ಡೀಕ ಬಲ್ತೋದಿಲ್ಲ ಕುಲ್ನಾಲ್ ಒಂಜಿ ಕುತ್ಕ ಓ ನಮ್ಮ ಕುರುಂಟುಲ್ಲಿರಿ ಕುರುಂಟು ಓ ಕುರುಂಟತ್ತ ಅತ್ತ ಮುರಂದ ಕುರುಂಟು ದನ್ಯಾನೆ ನೀರ್ನ ಮದ್ಮೆ ಕುರುಂಟೇರಿ ಧನ್ಯನ ಮಾತಾರಲ್ಲ ಇರ್ ಭಯಂಕರ ಅದೇ 10 ಜನಕ್ಕೆ ಡ್ರೆಸ್ ಎತ್ತುಕೊರೋಡು ಎತ್ತುಕೊರ್ಪಾರ ನಿಮ್ಮಲ್ಲ ಚಾಲು ಆಯ್ತು ಯಾಲ್ಲ ಬರ್ಪೆ ಬಣ್ಣ ಯಾಲ್ಲ ಗುರುಂಟ ಅದು ಬರ್ಪೆ ಒಂಜಿ ಎಷ್ಟೇನು ಐಟ್ ಒಂಜಿ ಆನು 17 ಬುಕ್ಕ ಒರಂಬ ಬೇತೆ ಒಂಜಿ ಧನ್ಯ ಬರ್ಪೇರಿಗೆ ಒಂಜಿ ಭವ್ಯ ಒಂಜಿ ಹೆಂಗೆ ಮದ್ಮೆ ಆಯ್ತು ಈರು ಬುಕ್ಕ ಮದ್ಮೆ ಯಾವ್ದು ನಗ್ಲು ಬರೋಡಿಗೆ ಹೆಂಗೆ ಮದ್ಮೆ ಆಗ್ತದೆ ಅಂಚಾನ ಪೋಪೆಂದು ಮನ್ನಿ ಒಂಜಿ ಬಂತು ಲಕ್ಷ ಬರ್ಪುಡಿ ಬಿಡ್ಸಿ ಅಲ್ಲಿ 10 ರೂಪಾಯಿದ ಬಗ್ಗೆ ಏನಕ್ಕೆ ಎನ್ನಾದೆ ಲೆಪ್ಪು ಕದ ಪಾಪ ಬೇಜಾರದಾಯ ಬಂತು ಆಂಡ ಸೈಲೆಂಟ್ ಅಲ್ಲಿ ಬಡ್ಡ ಹಾಪುಂಡತೆ ಸರತ್ ಮಾಮ್ ಈರ್ನ ಲಾಗ್ ಮುಲ್ಲ ಮಂತಂದ್ರಲ್ಲ ಸರತ್ ಮಾಮ್ ಈರ್ನ ಮಾಮ ಈರ್ನ ಬುಕ್ ಒಂಜಿ ತಿಂಬ ಇಜ್ಜ ಈರ್ನ ಟೀಪ್ನ ಜೊತೆ ಸಾಟಿ ಮತ್ತೆ ಈರ್ನೆಲ್ಲ ಕೊಡು ಸರ್ಬತ ಈರ್ನೆಲ್ಲ ಕೊಡು ಸರ್ಬತ್ ಅತ ಈರ್ನೆಲ್ಲ ಕೊಡು ಸರ್ಬತ ವಾದ ವಿವಾದಗಳ ಮೇಲೆ ಸರ್ಬತ್ ರಂಜ ಏರ್ನ ಸರ್ಬತ್ ಆ ಕೋಡೆ ರಕ್ಷಕೇನಲ್ಲ ಕಣೆ 10 ರೂಪಾಯಿದ ಬುಗ್ಗೆಗೆ ಏನಲ್ಲ ಕಣೆ ಕೋಡ್ಯಾಲು 10 ರೂಪಾಯಿದ ಬುಗ್ಗೆಗೆ ಎಂದಾರ ಕೊಡಪ್ಪೇರ ಮಾಡಿದೆ ಲಾಸ್ ಆಪುಣಿ ಕೆಳಗೆ 5 ವಯಸ್ಸದ ಬುಗ್ಗೆಯನ್ನು 10 ರೂಪಾಯಿ ಬಂತದಲ್ಲ ಅಂಜೂರ ಖಾತೆ ಇತ್ತ ಸರ್ಬತ್ ಏರ್ನ ಸೈಡ್ಗೆ ಬೋಂಡು ಈರ್ ಪನ್ ಪರ ಏರ್ನ ಸೈಡ್ಗೆ ಸರ್ಬತ್ ಬೋಂಡು ಬಲ್ಲೆ ರಂಜು ಪಂಡಲ್ಲ ಸರ್ಬತ್ ಆರ್ನವ ಅಂದ ನಂಬೋಲಿ ಎಂಕ್ಲೆಗೆ ಪೂರಾ ಅವರ ವಿಡಿಯೋ ಕನಕ ಮಾತ್ರ ಮಲ್ಲ ಕನ್ಪುಣೆ ಬೋಟನಾರ್ ಕುಲ್ಲಾಡಿ ನೆನ್ಪುಣೆ ಬೋಟನಾರ್ ಕುಲ್ಲಾಡಿಂದೇ ಪನ್ಪುಣು ಬಟ್ ಆರ್ನ ಒಂದೇ ಡೈಲಾಗ್ ಕಡೆ ಬರ್ತೀನಿ ಇದನ್ನು ಎಂಕ ಬಾಡ ಹಾಪುಂಡು ಪನ್ ಬೇರೆ ಭಾರಿ ಖುಷಿ ಹೆಂಗ ಮಸ್ತ್ ಖುಷಿ ಮುಗಲ್ ಮಲ್ಲ ಎಂಕ್ಲ ಪುನಚದ ಗುರ್ಮೆ ಪುನಚದ ಮಲ್ಲ ಸಿಂಗರ್ ನಗಲುಂಡೆ 2 ಜನ ಅಗ್ನೊಟ್ಟಿಗೆ ಇಪ್ಪು ಹೆಂಗೆ ಭಾರಿ ಮಲ್ಲ ಖುಷಿ ಓವರ್ ಏ ಸಿಂಚು ಪನ್ಪಾರ ಸಾಂಗ್ ಗ್ಯಾರಂಟಿ ಮುಗ್ಳು ಸಾಂಗ್ ಪನ್ಪೇರು ಗೀರೆ ಕೊಂಚ ಎಂಚ ಆಪುಂಡು ಸಾಂಗ್ ಪನ್ನೊಂದುಲ್ಲಿருந்து ಭಾರಿ ಖುಷಿ ಆಪುಂಡ ಬಡ ಆಪುಂಡು ಎರಡು ಮಾತಿರ ಮನ್ಪದ ಕೊಲ್ಲಲ್ಲಿ ವೀಡಿಯೋ ಎತ್ತನೆ ಪೂರ ಬಡ ಆಪುನಿಂದೇ ಪನ್ನೊಂದುಲ್ಲಿ ಆಂಡ ಬಡವ್ ಪೋಂಡ ಬಡವ್ ಬಾಜಿ ರೇಪರು ಕೈ ಸಾಂಗ್ ಅಂದ್ರೆ ಸುರಂದ್ರೆ ಸಾಂಗ್ ಬನ್ನಿರ ಟ್ರೈ ಮಾಡ್ತೇನೆ ಹೊಸ ಪ್ರತಿಭೆಗೆ ನಮ್ಮ ಅವಕಾಶ ಕೊರೋಣ ಕೊರ್ಕ ಅವಕಾಶ ಕೊರ್ಕ ದಯಾನಂದ ಪುರಮಾಲ್ ಬೈದೇರ್ ಬಾರಿ ಒಂಜಿ ಪೊರ್ಲುದ ಜವಣಿ ಪೊರ್ಲ ಕಂಠದ ಜವಣಿ ಬೂಸೆ ಬೇರೆ ಬೂಸೆಗೆ ಬೂಸಾ ದಯಾನಂದ್ ಇವರು ಈಗಾಗಲೇ ಪುಣಚಕ್ಕೆ ಆಗಮಿಸಿದ್ದಾರೆ.